ಮಸ್ತಿ ಮಾತೆರೆಗ್ಲ ಮತ್ತು ಮುಲ್ಪ ಪರಾಟು ದೇವಸ್ಥಾನ ತೀಯಾರು ಮತ್ತು ಕುಡಂಜಿ ದೇವಸ್ಥಾನ ಹೋರಂಡು ಅವೇ ಕಡೆ ಪಂಡೆ ಮಸಾಲೆ ಹಣ್ಣು ನಮ್ಮ ಮುಲ್ಪನೆ ನಾಯಕಾಪುರ್ದು 1 ಕಿಲೋಮೀಟರ್ ಒಂದು ಬಂದಿರು ಇಪ್ಪಾರ್ದು ರಿಕ್ಷಾ ಹಿಡ್ಬೋದು ಅನಂತಪುರ ಟೆಂಪಲ್ ಮಲ್ಲ ಮಸಾಲೆ ಉಂಟು ಮಸ್ತ್ ಕಾರ್ನಿಕಲ್ ಉಂಟು ಮಸ್ತ್ ಇತಿಹಾಸಲು ಉಂಟು ಅದೇ ನಮ್ಮ ರಿಕ್ಷಾ ಹಿಡ್ಬೋದು ಇಪ್ಪಾರ್ದು ನಾಯಕಾಪುರ ರಿಕ್ಷಾ ಹಿಡ್ಬೋದು ಅಲ್ಪಾರ್ದು ಅಂಚಿಲ್ಲ ರಿಕ್ಷಾ ಹಿಡ್ಬೋದು ತುಕ ಯಾನು ಮಾಮ ಅಕ್ಕ ಬೋಜೇತಲ್ಲೇರು ಸುಬ್ಬಲೆ ಪೊಯ್ ರಿಕ್ಷಾ ಇರ್ಬೋದು ರಿಕ್ಷಾದಿಗೆ ಅಂತಿದ್ದೆ ನಮ್ಮ ಅನಂತಪುರ ಅಂತಿದ್ದೆ ಬೋಜೆ ಬಿಡೋದೇರು ಮಾಮತೆ ಬರೀ ಬೈ ಮತ್ತು ಅನಂತಪುರ ಟೆಂಪಲ್ ರೀಚ್ ಜನ ಗೊತ್ತು ಬೈ ದೇವಸ್ಥಾನದ ಉಲಾಯ್ಡು ವೀಡಿಯೋ ಮಲ್ಪರೆ ಒಂತದಿತ್ತೆ ನಾ ಗುಡಿತೆ ಎದುರು ದೆಪ್ಪರೆ ಆಪುಜಿಗೆ ದೆಪ್ಪರಿಜ್ಜಿ ಬೆದಾಯಿ ಬತ್ತ ಮಸಾಲೆ ಬೈಜ್ಜಿ ಪೂಜೆನ ಬರ್ಪುನ ಗೊತ್ತುಜಿ ತುಕ ಆಮೇಟೆ ಬೈ ಮಸಾಲೆ ಅಲ್ಪ ಉಪ್ಪುಂಗೆ ಉಲಾಯ್ಡ್ ಪೂಜೆನ ಬರ್ಪುನ ತುಜ್ಜಿ
ನಮ್ಮ ದೇವಸ್ಥಾನದ ಮಸಾಲೆ ತುರ್ತಿಕ್ಕಿಚ್ಚಿ ಆಯ್ಕೆ ಮನಸ್ಸನ್ನು ಬರ್ಕೊಂಡಿರಪ್ಪ ನೀ ಬೈಜಿ ಸುಮಾರು ಬಿಟ್ಟು ಕಾತ ಪೂಜೆ ಬರ ಆಪಿನ ಊಟ ತವನಸ್ ಬರ ಅದು ಬಿದ್ದಾನೆ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿಪ್ಪ ನೆಕ್ಸ್ಟ್ ವಿಡಿಯೋಡು ಎಲ್ಲದಕ್ಕೆ ಕೇರ್ ಬಾಯ್